ನಮಸ್ತೆ ಫ್ರೆಂಡ್ಸ್, ರಜನಿ ಕುಕಿಂಗ್ ಚಾನಲ್ಗೆ ಸ್ವಾಗತ. ಚಪಾತಿ, ಪೂರಿ, ನೀರು ದೋಸೆ ಬುಕ್ಕ ರೈಸ್ಗೆ ಬೆಸ್ಟ್ ಕಾಂಬಿನೇಷನ್ ಈ ಚಿಕನ್ ಗ್ರೇವಿ. ಉನೇನಿ ಎಂಚ ಮಲ್ಪುನಂದು ನಮೇನಿ ತೂಕಬಲ್ಲಿ ಐಡ್ ದುಂಬು ಚಾನಲ್ಗೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿದ್ದು ಜರ ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇತ್ತೆ ನಮ್ಮ ಈ ರುಚಿ ರುಚಿಯಾಯಿನ ಚಿಕನ್ ಗ್ರೇವಿನ ರೆಡಿ ಮಲ್ತೊನ್ಕ. 1 kg ದಾತ ಸ್ಕಿನ್ ಔಟ್ ಕೋರಿನ 2 ಮೂಜಿ ಸರಿ ಕ್ಲೀನ್ ಮಲ್ತಿದ್ದು ಕೋರಿ ಕಿತ್ತೆ ಮ್ಯಾರಿನೇಟ್ ಮಲ್ಪರ 1 ಟೀ ಸ್ಪೂನ್ ದಾತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 2 ಟೀ ಸ್ಪೂನ್ ದಾತ ಕುಜಪ್ಪು, 2 ಟೀ ಸ್ಪೂನ್ ದಾತ ಮುಂಚಿದ ಪುಡಿ, 1 ಟೀ ಸ್ಪೂನ್ ದಾತ ಮಂಜೋಳದ ಪುಡಿ, 1 ಟೀ ಸ್ಪೂನ್ ದಾತ ಗರಂ ಮಸಾಲ, ರುಚಿಗೆ ಬೋಡಾಯನತು ಉಪ್ಪು, 1 ಲಿಂಬೆದ ರಸನ ಪಾಡೊಂದು ಮಿಕ್ಸ್ ಮಲ್ತೊನ್ಕ. ಮಿಕ್ಸ್ ಮಲ್ತದನ ಮಸಾಲಾಗ ದೆಕ್ಕದೀತಿನ ಕೋರಿನ ಪಾಡೊಂದು ಮುರೆತೊನ್ಕ. ಕೋರಿಗೆ ಮ್ಯಾರಿನೇಟ್ ಆವರ ನವ ಮೂಲು 1 ಗಂಟೆ ಮುಟ್ಟ ದಿವೊಂದ ಟೈಮ್ ಕಮ್ಮಿತ್ತನ ಮಿನಿಮಮ್ ಅರ್ಧ ಗಂಟೆ ಅಂಡಲ ದಿವೊ ನೋಡು. ಜಾಸ್ತಿ ಪೊರ್ತು ಚಿಕನ್ ಮ್ಯಾರಿನೇಟ್ ಆವರ ಬುಡ್ನ ಚಿಕನ್ ಗ್ರೇವಿ ಜ್ಯೂಸಿ ಆದಿ ಇಪ್ಪುಂಡು. ಬನಲೆಗ್ 3 ಟೀ ಸ್ಪೂನ್ ದಾತ ತಾರೆದೆಣ್ಣೆ ಪಾಡೊಂದು, 1 ಟೀ ಸ್ಪೂನ್ ದಾತ ದಾಸಿಮಿ ಪಾಡೊಂದ. ದಾಸಿಮಿ ಪುಡ ದಾನಗ ಚಾಪ್ ಮಲ್ತದನ 1 ನೀರುಳ್ಳಿ ಬುಕ್ಕ 3-4 ಟೊಮೆಟೊದ ಪ್ಯೂರಿನ ಪಾಡೊಂದು. ಐಕ್ 2 ಟೀ ಸ್ಪೂನ್ ದಾತ ಮುಂಚಿದ ಪುಡಿ ಇಜ್ಜಿಂಡ ಮುಂಚಿನ ಗ್ರೈಂಡ್ ಮಂತದ ಪಾಡೊನೊಲಿ. 2 ಟೀ ಸ್ಪೂನ್ ದಾತ ಚಿಕನ್ ಮಸಾಲ, ರುಚಿಗೆ ಬೋಡಾಯನತ್ ಉಪ್ಪುನು ಪಾಡೊಂದ. ಗ್ರೇವಿಗೆ ಉಪ್ಪು ಚೂರು ಪಾಡೊಂದ. ಮ್ಯಾರಿನೇಟ್ ಮಲ್ಪುನಗ ಕೋರಿಗೆ ಉಪ್ಪು ಪಾಡೊಂದು ಹೇಳ್ದವರ ನಮ್ಮ ಮುಳು ಚೂರು ಉಪ್ಪು ಪಾಡೊಂದ. ಮಸಾಲೆ ಇತ್ತೆ ಕೊದಿದು ಈ ಅಂದಾಜಿಗೆ ಆನಗ ನಮನೆಕ್ 1 ಗಂಟೆ ಮ್ಯಾರಿನೇಟ್ ಮಲ್ತದನ ಕೋರಿನ ಪಾಡೊಂದು ಆಮೇಲೆ ಮಿಕ್ಸ್ ಮಲ್ತೊನ್ಕ. ಚಿಕನ್ ಗ್ರೇವಿಗೆ ನಮ್ಮ ಒಂಚೂರ್ಲ ನೀರು ಪಾಡ್ನ ಬೊಡ್ಚಿ ಕೋರಿ ಬೇಯಿನಗಾನೆ ನೀರು ಬುಡ್ಪುಂಡು. ನೆಕ್ಕಿತ್ತೆ ಮುಚ್ಚಲದೀತು ನಮ್ಮ 10 ನಿಮಿಷ ಬೆಯ್ಯರ ಬುಡ್ಕ. ಕೋರಿ ಮೀಡಿಯಂ ಫ್ಲೇಮ್ ಇಡು ಬೇಯ್ತದೆ ರೆಡಿ ಆತುಂಡು. ಗ್ರೇವಿಗಿತ್ತೆ ಮೂಲು ಕಸೂರಿ ಮೇತಿನ ಪಾಡೊಂದುಲ್ಲ. ಕಸೂರಿ ಮೇತಿ ಇಜ್ಜಿನ ಮಲ್ಲಿಜ್ಜಿ ನಮ್ಮ ಇಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತನ ರುಚಿ ಆಯ್ನ ಚಿಕನ್ ಗ್ರೇವಿ ರೆಡಿ ಆಪುಂಡು. ನಿಕ್ಲಿಗೆ ಈ ರೆಸಿಪಿ ಇಷ್ಟ ಆಯ್ನ ನಿಕ್ಕಲ್ ಅವರ ಟ್ರೈ ಮಲ್ಪ್ಲೆ. ವಿಡಿಯೋ ಇಷ್ಟ ಆಯ್ನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.